ನಮಸ್ಕಾರ ಪೂರ್ವಜನಕ್ಲ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಇನಿಯಾನೆ ಈಜಿಪ್ತದ ಪಿರಮಿಡ್ದ ಕೈತಲುಲ್ಲ ಈಜಿಪ್ತದ ಪಿರಮಿಡ್ದ ಬಗ್ಗೆ ನಿಕ್ಲೆಗೆ ಗೊತ್ತಿಪ್ಪು, ಕೆಲವರು ತೂದಿಪ್ಪಾರು, ಕಡೆತ ಪಕ್ಷ ಪಾಠ ಪುಸ್ತಕಗಳೆಲ್ಲ ಓದುದಿಪ್ಪಾರು. ಇದು ತೊಲೆ ಈಜಿಪ್ತದ ಪಿರಮಿಡ್ ಸಾಧಾರಣ 4,000-5,000 ವರ್ಷದ ಇತಿಹಾಸ ಉಂಡು. 5 ದಿಂಚಿಲ ಆ ಪಿರಮಿಡ್ ಗಟ್ಟಿಯಾದ ಉಂತುದುಂಡು. ಐಕ್ ದಾಲ ಪ್ರಳಯಲ ತಾಗದಿಜಿ, ಭೂಕಂಪಲ ತಾಗದಿಜಿ, ಗಾಲಿ ಬರ್ಸ ದೊಂಬು ಓಲ ತಾಗದಿಜಿ ಸರ್ತ ಉಂತುದುಂಡು. ಅವು ಎಂಚ ಮಲ್ದೇರಿಂದದ್ದು ಅಂತೆ ತೂಕ ನಮ್ಮ ಐತ ಕಥೆನೊಂಚೂರು ಕೇನ್ಗ ಆ ಪಿರಮಿಡ್ ತುಲೆ ಈಜಿಪ್ಟ್ ಒಟ್ಟುಗ 132 ಪಿರಮಿಡ್ ಉಲ್ಲ. ಐಟ್ ಗೀಝಾ ಪಿರಮಿಡ್ ಪನ್ಪುನ ಒಂಜಿ ಮಲ್ಲ ಪಿರಮಿಡ್ ಗೀಝಾ GIZA ಗೀಝಾ ಪಿರಮಿಡ್ ಅವು ಒಂಜಿ ನೆನಪುತೀಲೆ ಬೋಡಾಪುಂಡು ಏಪೊಗಾಂಡಲ. ಆ ಪಿರಮಿಡ್ದ ಎತ್ತರ ನೆಲಮಟ್ಟೊಟ್ಟು ಸಾಧಾರಣ 480 ಫೀಟ್. ಅವು 13 ಎಕರೆ ಜಾಗಡು ವ್ಯಾಪಿಸಾದುಂಡು. 51 ಡಿಗ್ರಿ ಕೋನುಡುಂಡು. ಅವು ತ್ರಿಭುಜಾಕಾರಡುಂಡು. ಪಿರಮಿಡ್ ಆಕಾರ ಗೊತ್ತುಂಡೆ. ಪಿರಮಿಡ್ ಆಕಾರ ಪನ್ಪ ಅವು ತ್ರಿಭುಜದ ಲೆಕ್ಕನೆ ತೋಜುಂಡತೆ. 51 ಡಿಗ್ರಿ ಕೋನುಡುಂಡು. ಆತ್ ಪರ್ಫೆಕ್ಟ್ ಆದ ಮಲ್ದೇರು ಬಕ್ಕ ಆಯ್ತ ಒಂಜೊಂಜಿ ಕಲ್ಲುಲು 50,000 ಕಿಲೋ ಉಂಡುಗೆ ಪನ್ನಗ 5 ಟನ್ ಅಂಚಿತ್ತನ 5 ಟನ್ನದ 23 ಲಕ್ಷ ಕಲ್ಲುಲೇನು ಒಟ್ಟು ಮಲ್ತದು ಆ ಒಂಜಿ ಗೀಝಾ ಪಿರಮಿಡ್ನ ಕಟ್ಟದೇರು. ಅಂಚೆನೆ 132 ಪಿರಮಿಡ್ ಉಂಡು. ಕಿಂಜ ಮಲ್ಲ ಅಂದದು ಅವೇನು ಪೂರ ಎಂಚ ಕಟ್ಟದೇರು ಏತು ವರ್ಷ ದೆತೊಂದೇರು. ಐತ ಕತೆ ಎಂಚಿನ ಮನುಷ್ಯ ಮಲ್ದೇರ, ದೇವಿರು ಮಲ್ದೇರ, ಅತ್ತಡ ಮಾಯುಡು ಮಲ್ದೇರ ಎಂಚಿನ ಎಂದದು ಐತ ಬಗ್ಗೆ ಅರ್ಥ ಆಪುಜಿ. ತೂಕವಂತೆ ತೆರಿಯೊಂಡ್ರ ಪ್ರಯತ್ನ ಬರ್ಕ ಅವೇನು ತೆರಿಯೊಂದು ನಕಲು ಏರ್ಲ ಇಜ್ಜೇರು. ಪೂರಾ ಜನಲ ತೆರಿಯೊಂಡ್ರ ಪ್ರಯತ್ನ ಬೋದು ಮಾತ್ರ. ಅವು ನನಲ ತೆರಿಯೊಂದೇ ಉಲ್ಲೇರು, ಪ್ರಯತ್ನ ಬರೊಂದೇ ಉಲ್ಲೇರು. ಅವು ಕಂಪ್ಲೀಟ್ ಆತಜಿ ನನಲ ನಮ್ಮಲ ಒಂತೆ ತೂಕ ನಮ್ಮನ ಅಭಿಪ್ರಾಯ ಎಂಚಿನಾಂಡಲ ಇತ್ತಂಡ ಕಮೆಂಟ್ ಬಾಕ್ಸ್ಡು ಪಾಡ್ಲೆ ತುಳುಟು ಬಾಡೊಡ್ಚಿ ಇಂಗ್ಲೀಷ್ ಪಾಡ್ಲೆ ಅಕ್ಲೆಗ್ ದಾದಾಂಡಲ ಪ್ರಯೋಜನ ಆಪುಂಡ ಆವಾಡು ಐತ ಬಗ್ಗೆ ತೆರಿಯೊಂಡ್ರ ಪ್ರಯತ್ನ ಬರ್ಪುನಕ್ಲೆಗ್ ಆವು ದುಂಬು ಪೋಯಿ ನಮ್ಮ ಎಂಚಿನ ಕಥೆನ ತೂಕ ತುಲೆ. ಆ ಗೀಝಾ ಪಿರಮಿಡ್ ಒಂಜಿ ಕಿಂಜ ತೂಂಬುಂಡು. ಅವೇನು ತೂವರ ಭಾರಿ ಪ್ರಯತ್ನ ಬರೊಂದುಲ್ಲೇರು. ಉಲಾಯ್ ಪೋರ ಪಿದಾಯ್ ಪೋರ ಐಟಿ ಎತ್ತುಕು ಹೊಣೆ ಉಂಡು. ಐತ ಉಲಾಯ್ ದಾದೊಂಡು ಬಂಗಾರುಂಡ ಬೊಳ್ಳಿ ಉಂಡ ಎಂಚಿನ ಕತೆ ಬೊಕ್ಕ ಅವೇನು ನಮಕ್ ಗೊತ್ತಿತ್ತಿನ ಪ್ರಕಾರ ರಾಜೇರ್ನಕ್ಲೇನು ಪೂರ ಮಮ್ಮಿ ಮಲ್ತ ದಿವೊಂದಿತ್ತೇರಿಂದ ಪೂರ ನಮ್ಮ ತೆರಿಯೊಂದ ಅಂಡ್ ಆತೈಕೆ ಮಲ್ದೇರ ಆ ಪಿರಮಿಡ್ನ ಪನ್ಪುನ ಒಂಜಿ ಡೌಟ್ ಉಂಡು. ಐತ ಉಲಾಯ್ ಬೊಕ್ಕಲ ಎಂಚಿನಲ ವಿಶೇಷತೆ ಇಪ್ಪು ಪಂಡದು ಈ ಇತಿಹಾಸಕಾರ್ಯರು ಸೈಂಟಿಸ್ಟ್ ಪೂರಾ ಪ್ರಯತ್ನ ಬರೊಂದೇ ಉಲ್ಲೇರು ನಾಡ್ರ ಅಲೆ ಈ ತೂಂಬು ಉಂಡತೆ ಒಂದು ತೂಂಬು ಕೆಮರಡು ತೊಯ್ನಾತ ಮಲ್ಲ ಎಜ್ಜಿ ಒಂದು ಬಜಿ ಕಿಂಜ ತೂಂಬು ಐತ ಉಲಾಯ್ ಒಂಜಿ ಕೆಮರನ್ ಕಡಪುಡ್ದು ಐತ ಉಲಾಯ್ ಎಂಚಿನ ಉಂಡಿಂದು ತೂವರ ಪ್ರಯತ್ನ ಬತ್ತೇರು. ಐತ ಉಲಾಯ್ ದುಂಬು ಫೋನಾಗ ಒಂಜಿ ಕಲ್ಲ ಅಡ್ಡ ಬತ್ತನಕ್ಲೆಗೆ ಅಕಲ್ನ ಕೆಮರಗು ದುಂಬು ಬಾರ ಬುಡ್ಜಿ ಬೊಕ್ಕ ಒಂಜಿ ಡ್ರಿಲ್ ಮಿಷನ್ ಇನ್ನುಲ ಆ ಕೆಮರಗು ಕಟದು ದುಂಬು ಕಡಪುಡಿಯರು. ಆ ಒಂಜಿ ಅಡ್ಡ ಇತ್ತನ ಕಲ್ಲನ್ನು ಒಟ್ಟೆ ಮಲ್ತದು ಐತ ಉಲಾಯಿ ಎಂಚಿನ ಉಂಡಿಂದ ಕೆಮರನ್ನು ಕಡಪುಡ್ದು ತೂವರ ಪ್ರಯತ್ನ ಬತ್ತಿರು. ಅದಾಗ ಐತ ಉಲಾಯಿ ಎಂಚಿನ ತೋಜಿಂಡು ಅವೇನು ಪನ್ಕ ದುಂಬುಗು ಐದು ದುಂಬು ಅಂತೆ ಐತ ಕತೆ ಪುರ ಪನ್ಕ ಬೊಕ್ಕ ನಿಕುಲ್ಲ ಒಂಜಿ ನಿಖಲ್ನ ದಾಂಡಲ ಅಭಿಪ್ರಾಯ ಇತ್ತು ನಿನ್ನ ಒಂಜಿ ಕಮೆಂಟ್ ಬಾಕ್ಸ್ಡು ಪಾಡ್ದು ಬಿಡ್ಲೆ. ಬೊಕ್ಕೊಂಜಿ ವಿಷಯ ದಾದ ಪಂಡ ಯಾನ್ ಪಂಡೆ ಐತ ಒಂಜೊಂಜಿ ಕಲ್ಲುಲು 50,000 ಕಿಲೋ ಉಂಡು. ಅಂಚಿತ್ನ 23 ಲಕ್ಷ ಕಲ್ಲುಲೇನು ಒಟ್ಟು ಮಲ್ತದು ಆ ಗೀಝಾ ಪಿರಮಿಡ್ನ ಕಟ್ಟದೇರಿಂದದು. ಅವು ಐತ 23 ಲಕ್ಷ ಕಲ್ಲುಲೇನು ಸೇರನಗ ಆ ಪಿರಮಿಡ್ದ ಒಟ್ಟು ತೂಕ ಏತಾಪುಂಡು ಗೊತ್ತುಂಡೆ 10 ಲಕ್ಷ ಟನ್ ಆಪುಂಡು. 10 ಲಕ್ಷ ಟನ್ ಬಂದಾಗ ಒಂತೆ ಅಂದಾಜು ಮಲ್ತದು ತೂಲೆ. ಅವು ಖಾಲಿ ಬಾಯಿಡ್ ಪಂಡ ಅರ್ಥ ಒಂತೆ ಅಂದಾಜು ಮಲ್ತಾರಡ ಅರ್ಥ ಅವು ನಮ್ಮನ ಬುರ್ಜು ಖಲೀಫಾ ಉಂಡತಿತ್ತೆ. ಆ ಬುರ್ಜು ಖಲೀಫಾದ ಪದ್ರಾಡ್ ಪಾಲ್ ದಿನ ಉಂಡುಗೆ ಪದ್ರಾಡ್ ಬುರ್ಜು ಖಲೀಫಾದಾತ್ ದಿನದ ನಮ್ಮನ ಈ ಪಿರಮಿಡ್ ಆ 13 ಎಕರೆ ಜಾಗಡ್ ಈ ತೋರ್ತು 5,000 ವರ್ಷೊಡ್ದಿಂಚಿ ಅಂಚಿಂಚಿ ಪಂದಂದೆ ಉಂತುದುಂಡು. ವಾ ನಮುನಿದ ಫೌಂಡೇಶನ್ ಉಂಡಾವು. ವಾ ನಮ್ನಿ ಜಾಗನ ಲೆವೆಲ್ ಮಲ್ತದು ಕುಲ್ಲಾದೆರ ಕಲ್ಲುಲೇನು ಪೂರ ಇನಿ ಮುಟಲದಾಲ ಪಂದುಜಿ ಪನ್ನಾಗ ಒಂತೆ ಐತ ಬಗ್ಗೆ ಯೋಚನೆ ಮಲ್ಪೊಡು. ಐಕೋಸ್ಕರನೇ ಯಾನೆ ಈ ವಿಡಿಯೋನು ಪತ್ತೊಂದು ತಿರ್ಗೊಂದುಲ್ಲೆ. ಸಾಧಾರಣ 120 ವರ್ಷದಿಂಚಿಲ್ಲ ಸಂಶೋಧಕರಿಗೆ ಒಂಜಿ ಪ್ರಶ್ನೆ ಉಂಡು ದಾದಪಂಡ ಈ ಪಿರಮಿಡ್ದ ಕನ್ಸ್ಟ್ರಕ್ಷನ್ ಉತ್ತರ ದಕ್ಷಿಣ ಪೂರ್ವ ಪಶ್ಚಿಮ ಆ ಡೈರೆಕ್ಷನ್ ಆತ್ ಪರ್ಫೆಕ್ಟ್ ಆದ ಎಂಚ ಕಟ್ಟದೇರು ದುಂಬು ದಾದಾಂಡಲ ಕಂಪಾಸ್ ಗಿಂಪಾಸ್ ಪುರ ಇತ್ತುಜಿ ದಿಕ್ಕುಲೇನು ತೂವಾರ
ಇತ್ತೆ ಅಕ್ಲೆಗೆ ಆ ಜ್ಞಾನ ಇಪ್ಪಂದೆ ಕುಲ್ಲಂದು ಇತ್ತೀಚೆ ಪಂಡ ಇಡ್ದು ದುಂಬು 5,000 ವಿಷಯ ಬಿಡ್ಕ 10,000 ವರ್ಷದ ದುಂಬು ದಬ್ಬರ ಎಂಚೆಂಚಿನ ಕತೆ ಕೊಲ್ಪುರ ಉಲ್ಲ ಅಕ್ಲೆಗೆ ದಿಕ್ಕು ತೂಪುನ ಮಲ್ಲ ವಿಷಯ ಆತಿಪ್ಪಂದ ಆಂಡ ಮೊಕ್ಕಲು ಸೈಂಟಿಸ್ಟ್ಗಳ ಪ್ರಕಾರ ಅಕುಲು ಎಂಚಿನ ಧ್ರುವ ನಕ್ಷತ್ರದ ಆಧಾರದ ಮಿತ್ತ ಆಯ್ತ ದಿಕ್ಕುಲೇನು ಪೂರ ಡಿಸೈಡ್ ಮಲ್ದೇರೆಂದದ್ದು ಪನೊಂದು ಲೇರು ಪನಗ ಧ್ರುವ ನಕ್ಷತ್ರನು ತೂದು ಆಯ್ತ 4 ಸುತ್ತೋಡ್ಲ ಮಾರ್ಕ್ ಮಲ್ತದು ಉತ್ತರ ಪಶ್ಚಿಮ ದಕ್ಷಿಣ ಎಂದದ್ದು ಅಂಚ ಮಲ್ತದು ಬೊಕ್ಕ ಐಕ್ ಬೋಡಾಪ್ನ ಒಂಜಿ ಲೆವೆಲ್ ಜಾಗನು ವೆಯ್ಟ್ ತಡೆ ತೊಂಡ್ರ ತೀರ್ನ ಅಂಚಿನ ಗಟ್ಟಿ ಮುಟ್ಟಾಯಿನ ಜಾಗನು ಪೂರ ಸೆಲೆಕ್ಟ್ ಮಲ್ತದು ಅವಳು ಪೂರ ಪಿರಮಿಡ್ ಕಟ್ಟದೇರಿದ್ದದು ಮೊಕಲ್ನ ಅಂದಾಜಿ ಈ ಸಂಶೋಧಕರ್ನ ಬೊಕ್ಕೊಂಜಿ ಮಂಡೆ ವೆಚ್ಚ ಎಂಚಿನ ಪಂಡ ಉಂದೆಯಿಂದ ಕಟ್ಟೋಡಾಂಡ ಒಂಜಿ ಜಾಗ ಲೆವೆಲ್ ಮಲ್ಪೊಡೆ ಈ 13 ಎಕರೆ ಜಾಗನ ಆತ ಪರ್ಫೆಕ್ಟ್ ಆದ ಎಂಚ ಲೆವೆಲ್ ಮಲ್ದಿರಂದು ಮಕ್ಳೇ ಮಂಡೆ ವೆಚ್ಚ ಪನ್ನಾಗ ಅದಾಗ ನಮ್ಮನ ಲೇಸರ್ ಲೆವೆಲ್ ಆವಡ್ ಬೊಕ್ಕೊಂಜಿ ಆವಡ್ ನನೊಂಜಿ ಆವಡ್ ಪೂರ ಇತ್ತು ಜತೆ ಅಂಚದು ಎಂಚ ಮಲ್ತದೆ ಪೇರ್ನ ಪೂರ ಯೋಚನೆ ಮಲ್ತೊಂದಿತ್ತೇರು ಬೊಕ್ಕ ಅಕಲ್ನ ಲೆಕ್ಕೋಡಿ ಎಂಚ ಪಂಡ ಆ ಪಿರಮಿಡ್ದ ಸುತ್ತ ಕಣಿ ಹಾಕದು ಐಕ್ ನೀರು ಬಿಡ್ಪುನ್ಗೆ ನೀರು ಬಿಡ್ದು ಅವು ನೀರು ಒಂಜೇ ಲೆಕ್ಕ ಇತ್ತು ನಿಂದಾಂಡ ಒಂಥರ ಜಲಮಟ್ಟದ ಲೆಕ್ಕ ಅವು ಒಂಜೇ ಲೆಕ್ಕ ಇತ್ತು ನಿಂದಾಂಡ ಲೆವೆಲ್ ಉಂಡಿಂದ ಲೆಕ್ಕ ಒಳ್ಳೆ ಹೆಚ್ಚು ಕಮ್ಮಿ ಇತ್ತು ನಿಂದಾಂಡ ಅಲ್ಪನೆ ಒಂತೆ ಗರ್ತದು ಬರ್ತದೆ ಲೆವೆಲ್ ಮಲ್ತದು ಅವು ಜಾಗನ ಲೆವೆಲ್ ಮಲ್ದಿರಂದು ಮೊಕಲ್ ಪನ್ಪುನು ಅವು ಒಂಥರ ಜಲಮಟ್ಟದ ಬರೋ ವಿಷಯ ಗೊತ್ತಿಪ್ಪ ಆಗ್ಲಿಗೆ ಮೊಕಲ್ ಪಂಡಲ ಹಾಕ್ಲಿಕ್ಕೆ ಒಂಜಿ ಗೊತ್ತಿಪ್ಪಂದೆ ಕುಲ್ ಜಲಮಟ್ಟದ ಬರೋ ವಿಷಯ ಬಾರಿ ದುಮ್ಮುಡು ತಿಚ್ಚಿ ಬರೋನ್ಬೋದು ಅದೇ ಒಂದೇ ಪುರ ನಮ್ಮನ ಅಭಿಪ್ರಾಯಲಿಂದ ಪನ್ಪುನು ಬೊಕ್ಕೊಂಜಿ ತುಲೆ ಒಂದು ತೂಕದ ಗುಂಡುನು ಇಂಚ ಮೂಲೆ ಮಟ್ಟಗೂ ಪೂರ ಕಟ್ಟದು ತೂಪುನ ಅವು ಇತ್ತೆಲ್ಲ ಉಂಡು ಪದ್ಧತಿ ಅವು ಪೂರ ಗೊತ್ತಿಪ್ಪಪ್ಪ ದುಂಬುದಕ್ಲಿಗೆ ಪುರ ಆತ ಗೊತ್ತಿಪ್ಪಂದೆ ಪುರ ಮಲ್ದಿರ ಮೊಕಲ್ ಪುರ ಮಂಡೆ ವೆಚ್ಚ ಮಲ್ತೋನು ಎಂಚ ಮಲ್ದಿರು ಎಂದದು ನಮ್ಮನ ಪುರ ಕಿಂಜ ಮಂಡೇಲಿಟ್ಟು ನಮ್ಮ ಯೋಚನೆ ಮಲ್ಪಲಿ ಫನಿ ದುಂಬು ದಾಕಲ್ನ ಮಂಡೇಲು ಕೈಕಾರ್ಲು ಪುರ ಎತ್ತೆತ್ತು ಮಲ್ಲ ಇತ್ತ ಅತತ್ತು ಮಲ್ಲ ಮಂಡೇಡು ಪುರ ಎಂಚೆಂಚಿನ ಪುರ ಯೋಚನೆಲಿತ್ತನ ದಾತನ ಅಂಚ ಬೊಕ್ಕೊಂಜಿ ವಿಷಯದಾತ ತೂಕ ಬೊಕ್ಕ ಈ ಸಂಶೋಧಕರನ್ನ ಬೊಕ್ಕೊಂಜಿ ಮಂಡೆ ವೆಚ್ಚ ಎಂಚಿನ ಪಂಡ ಆ 50,000 ಕಿಲೋ ತೂಕದ ಕಲ್ಲಲೇನು ಪೂರ ಎಂಚ ಆತ ಚೌಕೊಡು ಕಟ್ ಮಲ್ತದು ನೈಸ್ ಮಲ್ತದು ಇಡೆಮುಟ ಕನದಿರಿಂದದು ಮಂಡೆ ವೆಚ್ಚ ಹಾಕ್ಲೆಗ್ ಕಟ್ ಮಲ್ಪರ ಗ್ರೈಂಡಿಂಗ್ ಮೆಷಿನ್ ಅವು ಒಂದು ಪೂರ ಇತ್ತು ಜತ ಎಂಚ ಕಟ್ ಮಲ್ದಿರು ಇಂದ ದಕ್ಲೆಗ್ ಬೆಚ್ಚ ಬೊಕ್ಕ ಎಂಚಿನ ಪಂಡ ಕೂಡ ಅಕುಲೆ ಪನೊಂದುಲೇರು ಅವಿನ ಚೇಣೋಡು ಕಟ್ ಮಲ್ತಿಪ್ಪರ ಯಾವಿಂದದು ಬೊಕ್ಕ ಆ ಚೇಣ್ ಎಂಚ ಪಂಡ ಇತ್ತದ ಲೆಕ್ಕ ಕರ್ಬೋಡ್ ಹತ್ತಿಗೆ ತಾಮ್ರ ಬೊಕ್ಕ ಆರ್ಸೆನಿಕ್ ಪನ್ಪುನ ಮಿಕ್ಸ್ ಲೋಹೋಡು ಮಲ್ದನ ಚೇಣಗೆವು ಆ ಚೇಣೋಡು ಕಟ್ ಮಲ್ತದು ಈ ಕಲ್ಲಲ್ಲೇನು ಪುರ ನೈಸ್ ಮಲ್ದಿರಂದು ಅಕುಲೆ ಪನೊಂದುಲ್ಲೇರು ಆದಿಪ್ಪರ ಯಾವು ನಮ್ಮ ಹತ್ತಿಂದ ಪನರ ನಮ್ಮದಲ್ಲ ತೂದ್ಬೋದು ಬೊಕ್ಕ ಖಾಲಿ ತಾಮ್ರೋಡು ಬೆಂಡಾಪುಣಿಂದ ಪನೊಂದುಲ್ಲೇರು ಅಕುಲು ಅವು ಅಂದೇ ವಿಷಯ ಕರ್ಬ ಪುರ ಪಾತಗ ಇತ್ತೀಚ ಕರ್ಬ ಇಂಚಿನ ಕರ್ಮ ಗೊತ್ತಿಜ್ಜಿ ನನ್ನ ದುಂಬುದ ಕತೆ ಇಂಚಿನ ತೂಕ ಬೊಕ್ಕೊಂಜಿ ಮಂಡೆ ವೆಚ್ಚದಾದ ಪಂಡ ಆ ಕಲ್ಲು ಲೈಮ್ ಸ್ಟೋನ್ ಪಂಡ ನಮ್ಮ ಸುಣ್ಣದ ಕಲ್ಲು ಪನ್ಪ ಅವು ಸುಣ್ಣದ ಕಲ್ಲು ಪಂಡ ಘನಗಟ್ಟಿ ಕಲ್ಲು ಅವು ನಮ್ಮನ ಮುಲ್ಪದ ಸುಣ್ಣದ ಕಲ್ಲುದ ಲೆಕ್ಕ ಹತ್ತು ತೋಜುಂಡು ಅವು ಗೀಜಾ ಪಿರಮಿಡ್ ಇತ್ತಿನ ಜಾಗಡ್ದು 250 ಕಿಲೋಮೀಟರ್ ದೂರೋಡು ಉಂಡುಗೆ 250 ಕಿಲೋಮೀಟರ್ ದೂರ ಟೋರಾ ಪನ್ಪುನ ಊರುಡು ಟೋರಾ ಪನ್ಪುನ ಊರುಡ್ದು ಆ ಕಲ್ಲನ್ನು ತುಮ್ಮೊಂದು ಬರ್ಪುನು ಮಂಡ 50,000 ಕಲ್ಲನ್ನು ತುಮ್ಮೊಂದು ಬರ್ರಾಪುಂಡ ಇಜ್ಜಿ ಅವಿನ ಎಂಚ ಪತೊಂದು ಮುಕ್ಲೇಗೆ ಬೆಚ್ಚ ಕೂಡ ಅಕುಲೆ ಪನೊಂದುಲ್ಲೇರು ಅವೇನು ಗೀಸಾ ಬೊಕ್ಕ ಟೋರಾದ ನಡುಟು ಒಂಜಿ ತುದೆ ಉಂಡು ಆ ತುದೆಟ್ಟು ಹಡಗುಡು ಪಾಡ್ದು ದಾಂಟ ಒಂದು ಬೋದಿರು ತುದೆ ಅತ್ತವು ಸಮುದ್ರವು ಐಟ್ ಹಡಗುಡು ಪಾಡ್ದು ದಾಂಟ ಒಂದು ಕಂತು ದಿಪ್ಪರ ಯಾವು ಇಂದದು ಇತ್ಯದ ಲೆಕ್ಕ ಇಂದಾಂಡ ಅಲ್ಲ ಇಂಚಿನ ಮಲ್ಲ ಗಾಡಿಲೇಡು ಪೂರ ಕಲ್ಲುನು ಒಂಜೊಂಜಿ ಕಲ್ಲುನು 23 ಲಕ್ಷ ಕಲ್ಲುಲೇನು ಓಟ ಮಲ್ಪನಾಗ ನಮ್ಮನ ದೇಶದ ಅಡವ್ದಿ ಒಡಾವು ನಮ್ದ ಪರಿಸ್ಥಿತಿ ಪೂರ ಕೆಲವು ಕತೆಗೆನ್ನಗ ಐಕ್ಯ ಪನ್ಪುನು ಒಂದು ಮನುಷ್ಯರು ಬಲ್ದನ ದೇವೇರು ಮಲ್ದನ ಎಂದದು ಅಂಚ ಮೊಕ್ಕಲು ಪನ್ಪೇರು ಅವೇನು ಪೂರ ಹಡಗುಡು ಕನತ್ತದು ಮೂಲು ಸೇರಾದ್ರಿಂದ ಅಕಲ್ ಪನ್ಯವಿನೇ ಕೇನ್ಗ ನಮ್ಮ ಬೇಚದಾಲ ಉಪಾಯ ಇಜ್ಜಿ ಮೊಕ್ಕಲ್ನ ಬೊಕ್ಕೊಂಜಿ ಮಂಡೆ ವೆಚ್ಚ ಆತ ದಿನದ ಕಲ್ಲುಲೇನು ಆ ಪಿರಮಿಡ್ದ ಕೊಡಿ ಮುಟ ಎಂಚ ಸಾಗದಿರಿಂದದು ಕೂಡ ಅಕುಲೆ ಪನ್ಪುನ ಎಂಚಿನ ಪಂಡ ನಮ್ಮನ್ನ ಘಾಟಿದ ಮಾರ್ಗ ಉಂಡತೆ ಅಂಚ ಮಾರ್ಗ ಮಲ್ತದ ಅವೇನು ಸಾಗದಿರಿಂದದು ಅವು ಎಂಚೆಲ್ಲ ಸಾಗದಿಪ್ಪೇರು ಇತ್ತೆ ಎಂಚ ಮಿತ್ತು ಮುಟ ಎಂಚ ಕೊನೊತ್ತೇರು ಆತ ದಿನದ ಕಲ್ಲುನ ಅವೇ ವಿಷಯ ಇತ್ತು ಇಪ್ಪುನ ಮೂಲು ಬೊಕ್ಕಾಕಲು ಸಾಗವ ಅಂದೆ ಮಿನಿ ಅವು ಈತ ಮಲ್ಲ ಪಿರಮಿಡ್ ಆತಜಿ ಪನ್ಕ ಮೊಕ್ಕಲ್ನ ಪುರ ಒಂಜಿ ಮಂಡೆ ಬೆಚ್ಚಲು ಅವು ಇಂಚ ಸಾಗದಿರ ಅಂಚ ಸಾಗದಿರ ಎಂಚ ಸಾಗದಿ ಇತ್ತೆ ಎಂಚ ಸಾಗ ಎರಡಲ್ಲ ಎಂಕ್ಲೇಡ್ದ ಮಿನಿ ಅವು ಸಾಗವರ ಆಪುಂಡ ಅವು ಇನ್ ತೂಡತ್ತ ನಮ್ಮ ಖಾಲಿ ಮಂಡೆ ಬೆಚ್ಚ ಮಲ್ತೊಂಡ ಆಪುಂಡ ಮೊಕಲ್ನ ಬೊಕ್ಕೊಂಜಿ ಮಂಡೆ ವೆಚ್ಚದಾದ ಪಂಡ ಆ ಪಿರಮಿಡ್ದ ಉಲಾಯಿ ಪೋಪುನ ತಾದಿಲ್ಪುರ ಕಿಂಜ ಸುರಂಗ ಮಾರ್ಗಲುಲ್ಲ ಅಲ್ಪ ಒಂಜೊಂಜಿ ಕಂಪಾರ್ಟ್ಮೆಂಟುಲ್ಲ ಐತ ಉಲಾಯಿ ಹಿಡ್ದು
ಒಂಜಿ ಸ್ಟೋನ್ ಬಳಸದೇರು ಇಂದು ಸ್ಟೋನ್ ಬುಡ್ದು ಅವಳು ಉಲಾಯಿತನ ಸ್ಟೋನ್ ಅವು ಲೈಮ್ ಸ್ಟೋನ್ ಹತ್ತಿಗೆ ಬೊಕ್ಕ ಗ್ರಾನೈಟ್ ಪಂಡ ವಜ್ರದ ನೆಕ್ಸ್ಟ್ ಐಕ್ಯಗೆ ಭಯಂಕರ ಬಿಲ ಇಪ್ಪುನು ಆತ ಗಟ್ಟಿ ಕಲ್ಲವು ಆ ಕಲ್ಲನು ಆತ ಚೌಕೊಡು ಕಟ್ಟು ಮಾಲ್ತದು ಆತ ಮಲ್ಲ ಕಲ್ಲನು ಉಂದೆತ್ತ ಉಲೈ ಎಂಚ ಕನದೇರಿಂದ ಮೊಕ್ಲೆಗೆ ಪುರ ಮಂಡೆ ಬೆಚ್ಚ ಇತ್ತು ಅವಿನ ಕಟ್ಟು ಮಲ್ದನ್ ಎಂಚ ಎಂದದ್ಲ ಮೊಕ್ಕಲೆ ಬಂತೇರು ಬಡ್ಡು ಗರ್ಗಸಡು ಕಟ್ಟು ಮಲ್ದನ್ಗೆವು ಬಡ್ಡು ಗರ್ಗಸಡು ಗರ್ಗಸ್ ಒಯ್ಪೋತೆ ನಮ್ಮ ಅಂಚಿಡ್ದು ಕುಲ್ಲುದು ಅಂಚ ಆ ಒಂಜಿ ಬಡ್ಡು ಮಲ್ಲ ಗರ್ಗಸಡು ಅವು ಬಡ್ಡು ಗರ್ಗಸಡು ಕಟ್ಟು ಮಲ್ದನ್ ಪಂಡ ಅವು ಆತ ಸುಲಭ ಇಜ್ಜಿ ಆತ ಎಕ್ಸ್ಪೀರಿಯನ್ಸ್ಡ್ ಜನಕುಲು ಅದಿಪ್ಪಾಕುಲು ಆ ಟೈಮುದಾಕುಲು ಒಂಜೊಂಜಿ ಬೇಲೆಡಿ ಎಂಚೆಂಚಿನ ಎಕ್ಸ್ಪರ್ಟ್ ಇತ್ತನಾಕುಲು ಪೂರ ಉಲ್ಲೇರು ನಮ್ಮನ ಇತ್ತೆ ಮೂಲ ಕೆಲವು ಕಲ್ಕುಟ್ಟಿನಾಕುಲು ಪೂರ ಉಲ್ಲೇರು ಆಕುಲು ಒಂಜಿ ಕಲ್ಲುಗೆ 4 ಕಡೆಟ್ ಪಾಯಿಂಟ್ ದೀದು ಚೇಣೋಡು ಹಾಕದ ಅವಿನ ಏತ್ ಚೌಕ ಮಲ್ತು ಕಟ್ ಮಲ್ಪೇರು ಪಂಡ ಅವು ನಮ್ಮ ಪೋದು ಕೈ ತಲುಪೋದು ಟೀ ಗೊತ್ತಾಪುಂಡು ಅಂಚೆನೆ ಅಕುಲ್ಲ ಕಟ್ ಮಲ್ದೇರವೇನು ಅವು ಪುರ ಕಟ್ ಮಲ್ಪನ ಪುರ ವಿಷಯ ನಿಜವಾದ ಅವು ಪುರ ತತ್ತ ಮಂಡೆ ವೆಚ್ಚ ಮಲ್ತವ್ರನ್ನ ವಿಷಯ ಎಲ್ಲ ಹತ್ತು ಅಂಡ ವಿಷಯದಾದ ಪಂಡ ಆತ ದಿನದ ಕಲ್ಲನ್ನು ಮುಟ್ಟುದು ಆತ ಮಲ್ಲ ಪಿರಮಿಡ್ನ ಎಂಚ ಮಲ್ದೇರ ಅವು ನಿಜವಾದ ಮಂಡೆ ವೆಚ್ಚ ಮಲ್ತೊಂದು ಅಂಚಿತ್ನ ವಿಷಯ ಐಟ್ ದಾದ ಬರ್ಪುಂಡು ಪಂಡ ನಮ್ಮ ಮಲ್ದು ಮನುಷ್ಯರು ಮಲ್ದನ ದೇವರ ಮಲ್ದನ ಅಂತ ಒಂದು ಪ್ರಶ್ನೆ ಬರ್ಪುಂಡು ಅವು ಕಡೆಗೆ ಪಿರಮಿಡ್ ದಾಯ ಮಲ್ದೇರು ಪಂಡಿಂದ ಅಂಡ ಅಕಲ್ನ ಒಂಜಿ ಉಂದುಂಡು ನಂಬಿಕೆ ಎಂಚಿನ ಪಂಡ ಸೈತನಕಲು ಬದುಕು ಏರಿಂದದು ಅಂಚ ಅಕಲ್ನ ರಾಜರೇ ಪೂರ ಬದುಕದ ಬರ್ಪೇರು ಪಂಡ ಅಕಲ್ನ ರಾಜರೇನು ಮಮ್ಮಿ ಮಲ್ತದು ಆ ಪಿರಮಿಡ್ ದ ಉಲಾಯಿ ಪೂರ ದಿವೊಂದಿತ್ತೇರ್ಗೆ ನಮಸ್ಕಾರ ಇಡೆ ಮುಗಿಯಪ್ಪ ನೆಕ್ಸ್ಟ್ ವಿಡಿಯೋಡ್ ಬರ್ಪೆ.